ಹಾಯ್ ಬಂಧುಲೆ ಎಂಚ ಉಳ್ಳಾರ ನಿಕ್ಲೆಗೆ ಮಾಂತರಿಕ್ಲ ನಮಸ್ಕಾರ. ಗಡಿ ನಾಡ್ತಾ ಸೋಜರ್ನ ಚಾನಲ್ಗೆ ಸ್ವಾಗತ. ಪ್ರಿಯ ಬಂಧುಲೆ ನಿಕ್ಲು ತೂವಂತುಳ್ಳಾರ್ ಇನ್ನೇನು ಎಡ್ಡೊಂಜಿ ಮಿಕ್ಸ್ಚರ್ ಮಲ್ಪನ ಬಗ್ಗೆ ನಿಕ್ಲೆಗೆ ತೋಚವಂತುಳ್ಳೆ. ಮಿಕ್ಸ್ಚರ್ ಮಾಡ್ಪಿರ ಬೋಡಾತು ಅರ್ಧ ಕಿಲತ್ತಾತು ಕಡಲೆ ಪುಡಿನ ಏನು ಇತ್ತಂತೆ ಹಿಂದಿರ್ತಿತ್ತೆ ಒಂಜಿ ಗ್ಲಾಸ್ ತಾತು ಏನು ಇತ್ತೆ ಸಪ್ರೇಟ್ ದೀವಂತುಳ್ಳೆ. ಹಿಂದೇನಿತ್ತೇನು ಒಂಜಿ ತಪ್ಪಲೆಗೆ ಪಾಡ್ದು ಮಿಕ್ಸ್ಚರ್ಗೆ ಮಿಕ್ಸ್ ಮಾಡ್ತೊಂತುಳ್ಳೆ. ಹಿಂದೆಗೆ ಒಂತೆ ನೀರು ಪಾಡ್ತೆ ಏನು ಹಿಂದೆನೆ ಮಿಕ್ಸ್ ಮಲ್ಪೆ ಇತ್ತೆ ಒಂಜಿ ಸ್ಪೂನ್ ತಾತು ಹಿಂದಕ್ಕೇನು ಉಪ್ಪುಲ ಪಾಡೊಂತುಳ್ಳೆ. ನಿಕ್ಲೆಗೆ ಕೈಗೆ ಪತ್ತು ನಾಂಟ ಒಂತೆ ಎಣ್ಣೆ ತ ಪಸೆಲ್ಲ ಕೈಗೆ ಪೂಜನೊಲಿ. ಹಿಂದಿನ ಪೊರ್ಲು ನಿಧಾನವಾತು ಮಿಕ್ಸ್ ಮಾಡ್ತಂತುಳ್ಳೆ. ನೀರು ಬೋಡನ್ ಲೆಕ್ಕ ಒಂತೆನೆ ಪಾಡೋಡು ಜಾಸ್ತಿ ತೆಲ್ಪ ಇರಲ ಬಳ್ಳಿ ಇತ್ತೆ ನಿಂದೆಗೆ ಒಂಜಿ ಸ್ಪೂನ್ ತಾತು ಮುಂಚಿತ ಪುಡಿ ಪಾಡೊಂಪೆ ಏನೇನಿ ಖಾರ ಮಿಕ್ಸ್ಚರ್ ಮಲ್ಪೆರ ಬೋಡಾತು ಬಿದಾಡ್ತಾ ಈಗ ಬೋಡಾತು ಒಂತೆ ಮುಂಚಿತ ಪುಡಿ ಪಾಡ್ತು ಪೊರ್ಲು ಇತ್ತೆ ಮಿಕ್ಸ್ ಮಾಡ್ತಂತುಳ್ಳೆ. ತುಲೆ ಬಂದುಲೆ ಈ ರೀತಿಟ್ಟು ಇಂದು ಮಿಕ್ಸ್ ಆವೋಡು ಇತ್ತೇನು ಯಾಕಟ ದೆತ್ತದಿ ನಂಚಿನ ಒಂಜಿ ಗ್ಲಾಸ್ ತಾತು ಕಡ್ಲೆ ತಪೊಡಿನ ಪಿರ ಒಂತೆ ತೆಲ್ಪಾತು ಹಿಂದೆನ್ನು ಕಲ್ಡಾವಂತುಳ್ಳೆ. ಹಿಂದೆಕ್ಲ ಅರ್ಧ ಸ್ಪೂನ್ ತಾತು ಏನು ಉಪ್ಪು ಪಾಡಂತುಳ್ಳೆ. ಮಿಕ್ಸ್ಚರ್ಟ್ ನಮಾತು ಉಪ್ಪು ಅಂತೆ ಗುಳ್ಳೆ ಗುಳ್ಳೆಲ್ಲ ಉಪ್ಪುಂಡು ಐನು ಈ ರೀತಿಟ್ಟು ಏನೈತೆ ಮಾಲ್ತು ಗುಳ್ಳೆನ ರೆಡಿ ಮಲ್ಪೆ ತುಲೆ ಹಿಂದೆ ಟೊವ್ವೆ ಗಟ್ಟಿ ಗಟ್ಟಿ ಉಪ್ಪೆರ ಬಲ್ಲಿ ಈ ರೀತಿ ಪೊರ್ಲು ಮಿಕ್ಸ್ ಮಾಡ್ತದೆ ಏನೈತೆ ಸಪ್ರೇಟ್ ದೀತೆ ಎಣ್ಣೆ ಬೆಚ್ಚ ಐನ ಪೆಟ್ಟಿಗೆ ಈ ರೀತಿ ಮಿಷನ್ಗೆ ಜಿಂಜಾತು ಮಿಕ್ಸ್ಚರ್ನೇನು ಬಿಡುವಂತುಳ್ಳೆ. ತುಳು ಎಣ್ಣೆ ಎಟ್ಟೈತೆ ಬೆಚ್ಚಾತಂಡು ಈ ಪೊರ್ತುಡು ಗ್ಯಾಸ್ ಒಂತೆ ಸ್ಲೋ ದಿಂಟ ಎಡ್ಡೆ ದಾಯ್ದ ಮಂಟ ಅವರನ್ನೇ ಕಂಚಿರ ಸಾಧ್ಯ ಉಂಡು. ನಿಕ್ಲ ತಗೊಂತುಳ್ಳಾರ 2 ನಿಮಿಷ ಆನಾಗ ಹಿಂದೇನು ತಿರ್ಗಾತೇನು ಪಾಡುಂತುಳ್ಳೆ. ಬೇಕಾ ತಿರ್ಗಾತ ಪಾಡಿರ ಬಲ್ಲಿ ಅಂಚ ಪಾಡು ನೆಡ್ತಾರ ಒಂಜಿ ಕೊಂಜಿ ಅವು ಪತ್ತುಂಡು ಇಂದ ರಡ್ಡೆಡ್ತು 4 ನಿಮಿಷ ಪುರ್ಲುಟೆ ಎಣ್ಣೆಟು ಫ್ರೈ ಅಂಟ ಯಾವುಂಡು ಬೊಕ್ಕವು ಎಣ್ಣೆಡ್ತು ಮಿತ್ತು ಎತ್ತಿನ ಪೆಟ್ಟಿಗೆ ಅವೆಡ್ಡೆ ಡ್ರೈ ಆತು ಕರಗುರು ಆಪುಂಡು. ಇಕ್ರಂತೆ ತೂವಂತುಳ್ಳಾರ ಹಿಂದಿತ್ತೆ ಒಂತೆ ಕೆಂಪು ಬಣ್ಣಗ ಒಯ್ದನು ನಿಕ್ಲು ತೂವಂತುಳ್ಳಾರ. ಇತ್ತೆ ಹಿಂದೇನು ಎಣ್ಣೆಡ್ತು ಏನು ಮಿತ್ತದೆಪ್ಪೆ ಅರ್ಧ ಕಿಲೋ ಪುಡಿಟ್ಟು ಇಂಚಿನ ಮೂಜಿ ಟ್ರಿಪ್ಪು ಮಿಕ್ಸ್ಚರ್ ತಾಯಿ ಸೇಮಿಗೆ ಎಂಕ್ಲೆಗೆ ತಿಕ್ಕೊಂಡು ಒಂಜೆಡ್ತು ಒಂಜೆ ಕಾಲು ಕಿಲೋ ತಾತು ಮಿಕ್ಸ್ಚರ್ಲ ಎಂಕ್ಲೆಗೆ ಹಿಂದೆಟ್ಟು ರೆಡಿ ಆಪುಂಡು ತುಲೆ ನಿಕ್ಲ ತಗೊಂತುಳ್ಳಾರ ಅಡ್ಡೆ ಫ್ರೈ ಆತಂಡು ಇಂದೇ ರೀತಿ ನಾನೇನು 2 ಟ್ರಿಪ್ಪುನು ಬಿಡೋಂತುಳ್ಳೆ. ನಿಕ್ಲೆನ ಸೌಕರ್ಯಕ್ಕೆ ಬೋಡನ್ ಲೆಕ್ಕ ಏತು ಬೋಡಂಟ್ಲ ನಿಕ್ಲೆಗೆ ಸೇಮಿಗೆ ಬಿಡೋಲಿ. ಎಂಕ್ಲು ಬೇಕಾರೆ ಇಡ್ತು ಇಂಚಿನ ಸ್ನ್ಯಾಕ್ಸ್ ಕೊಂಡ್ರುನಾಗ ಎಂಕ್ಲೆಗೆ ಮಸ್ತ್ ಕಾಸ್ಟ್ಲಿ ಆಪುಂಡು ಅವತ್ತಂದೆ ಎಂಕ್ಲೆಗೆ ಬೋಡೆನ ಟೇಸ್ಟ್ ತಿಕ್ಕೆರ ಮಸ್ತ್ ಬಂಗ
ಎಂಕ್ಲೆ ಇಂಚನೆ ಇಲ್ಲಾಲ ಮಾಡ್ಕೊಂಡಿರ್ತಾರೆ ಎಂಕ್ಲೆಗೆ ಎಡ್ಡೆ ಪ್ರಾಫಿಟ್ಲ ಅಂಚನೆ ಎಂಕ್ಲೆಗೆ ಬೋಡೈನ ಟೇಸ್ಟ್ಲ ಎಂಕ್ಲೆಗೆ ಮಲ್ಪೊಳಿ ಎಂಕ್ಲೆ ತೆತ್ತುಕೊಂಡು ತುಳ್ಳಾರ ಇತ್ತೇನು ಗುಳ್ಳೆನು ಬಿಡೋನ್ ತುಳ್ಳೆ ಇಂದು ನಿಕ್ಲೆಗೆ ಊರಿತ್ತಿಲ್ಲ ಮಾಲ್ಪೊಳಿ ಒಂದು ನಿಕ್ಲೆಗೆ ಒಟ್ಟ ಇತ್ತನಂಚಿನ ಜಾಲಿ ಇಟ್ಲ ನಿಕ್ಲೆಗೆ ಬಿಡೋಲಿ ಆತನಾಗ ಎಡ್ಡೈಕ್ ಶೇಪು ಬರ್ಕೊಂಡು ತುಲೆ ಇಂದು ಬೇಕಾ ರೆಡಿ ಹಾಕೊಂಡು ಎಣ್ಣೆಟ್ಟು ಇಂದು ನೆಕ್ಲೆಗೆ ಇಷ್ಟ ಇನ್ನು ಇತ್ತನಾತು ನೆಕ್ಲೆಗೆ ಇಂದಿನ ರೆಡಿ ಮಾಡ್ಕೊಳ್ಳಿ ಏನು ಒಂಜಿ ಗ್ಲಾಸ್ ಪುಡಿ ಇಟ್ಟು ಮಾತ್ರ ಇಂದಿನ ರೆಡಿ ಮಾಡ್ತಂದುಲ್ಲೆ ಇತ್ತೇನು ಕಾಲಕ್ಕಿಲ್ಲತ್ತಾತು ಪಜ್ಜಿ ನೆಲಕಡ್ಲೆಲ್ಲ ತೆತ್ತಂತೆ ಇಂದು ಎಣ್ಣೆಟ್ಟು ಪೊರ್ಲು ಫ್ರೈ ಮಾಡ್ತಂದುಲ್ಲೆ ನೆಲಕಡ್ಲೆ ಫ್ರೈ ಮಲ್ಪನಾಗ ಎಣ್ಣೆ ಎಡ್ಡೆ ಬೆಚ್ಚಬೂಡು ತುಲೆ ಇಂದೊಂತೆ ಪೊರ್ಲುಟೆ ಎಣ್ಣೆಟ್ಟು ಬೇಯೋಡು ಇಂಚನೆ ಕಳ್ದವನ್ ತಿತ್ತಂಟ ಬೇಕಾ ಇಂಕ್ಲೆಗೆ ಈ ನೆಲಕಡ್ಲೆ ಫ್ರೈ ಆತ ತಿಕ್ಕೊಂಡು ನೆಲಕಡ್ಲೆ ಫ್ರೈ ಆಪುಜಿಂದ ಅಂಟ ಪಜ್ಜಿ ಇತ್ತಂಟ ಮಿಕ್ಸ್ಚರ್ತ ಟೇಸ್ಟ್ ಚೇಂಜ್ ಆಪುಂಡು ನಿಕ್ಲು ತಗೊಂಡುಳ್ಳಾರ ಇಂದೊಂತೆ ಕಪ್ಪು ತೋಜುಂಟ್ಲ ಇಂದು ಪೊರ್ಲುಟೆ ಫ್ರೈ ಆತಂಡು ನಿಕ್ಲಿಗೆ ತಗೊಂಡುಳ್ಳಾರ ಕಡಲೆ ನಿಕ್ಲಿಗೆ ಜಾಸ್ತಿ ಬೋಡುಂದಂಟ ಜಾಸ್ತಿ ಇಲ್ಲ ಪಾಡೋಲಿ ಇತ್ತೇನು ಒಗ್ಗರಣೆ ಸೊಪ್ಪುನು ಒಂತೆ ಫ್ರೈ ಮಾಡ್ತಂದುಲ್ಲೆ ಮಿಕ್ಸ್ಚರ್ಗೆ ಒಗ್ಗರಣೆ ಕೊಂಟ ಮಸ್ತ್ ಟೇಸ್ಟ್ಲ ಪರಿಮಳ ಹಾಕೊಂಡು ಅಂಚನೆ ಐತೆ ಮೂಜಿ ಕಾಶ್ಮೀರಿ ಮುಂಚಿಲ ಹಿಂದ್ವೆ ಎಣ್ಣೆಟೇನು ಫ್ರೈ ಮಾಡ್ತಂದುಲ್ಲೆ ನಿಕ್ಲಿಗೆ ಇಷ್ಟ ಉಂಟು ಅಂಟ ಬೆಳ್ಳುಳ್ಳಿಲ ಪಾಡೋಲಿ ಅಂಟ ಕೆಲವು ಜನಕ್ಕೆ ಬೆಳ್ಳುಳ್ಳಿತ ಪರಿಮಳ ಇಷ್ಟ ಆಪುಜಿ ಐಕ ಬೋಡಾತೇನು ಬೆಳ್ಳುಳ್ಳಿ ಇತ್ತೆ ಪಾಡೊಂದು ತಿಜ್ಜಿ ತುಲೆ ಈ ರೀತಿ ಒಗ್ಗರಣೆ ಸೊಪ್ಪನ್ನು ಫ್ರೈ ಮಾಡ್ತು ಏನು ಸಪ್ರೇಟ್ ದಿಯೇ ಇತ್ತೇನು ಪೂರ ಮಿಕ್ಸ್ ಮಾಡ್ಪಿರ ಬೋಡಾತು ಈ ರೀತಿ ಏನು ಪುಡಿ ಮಾಡ್ಪೆ ಫಸ್ಟ್ಗೆ ಮಸ್ತ್ ಪುಡಿ ಮಾಡ್ಪನ ಅಗತ್ಯಜ್ಜಿ ದಾಯದಂಟ ಮಾಂತ ಐಟಮ್ ಪಾಡ್ದು ಪಿರ ಮಿಕ್ಸ್ ಮಲ್ಪಿರ ಉಂಡು ಮನ ಪೂರ ಒಟ್ಟಿಗೆ ಏನು ಪಾಡುವಂತುಳ್ಳೆ ಇಂದೇನೋ ಅಂತ ಬುಡಪಾತ ಪಾಡುವಂತುಳ್ಳೆ ದಾಯಿಂದ ಬಂಟ ಮಿಕ್ಸ್ ಮಾಡ್ಪಿರ ಸುಲಭ ಹಾಕೊಂಡು ಕಡ್ಲೆಲ್ಲ ಈ ರೀತಿ ಏನು ಪಾಡುವಂತುಳ್ಳೆ ಇತ್ತು ಹಿಂದೆಗೆ ಎಲ್ಲಿ ಟೀ ಸ್ಪೂನ್ ಉಂಟು ಒಂಜರೆ ಟೀ ಸ್ಪೂನ್ ತಾತು ಎಡ್ಡೆ ಮುಂಚಿತ ಪೊಡಿಲ ಏನು ಪಾಡೊಂದುಲ್ಲೆ ಮುಂಚ ಪಾಡು ನಡ್ತಾರ ಖಾರ ಆತು ಮಸ್ತ್ ಟೇಸ್ಟ್ ಹಾಕೊಂಡು ಇತ್ತು ಹಿಂದೆಗೆ 2 ಟೀ ಸ್ಪೂನ್ ತಾತು ಮುಂಚಿತ ಪೊಡಿಲ ಏನು ಪಾಡೊಂದುಲ್ಲೆ ನಿಕ್ಲೆಗೆ ಇಷ್ಟ ಇತ್ತನಾತು ಮುಂಚಿತ ಪೊಡಿಲ ಪಾಡೋಲಿ ದಾಯನ ಮಂಟ ನಿಕ್ಲೆಗೆ ಖಾರ ಇಷ್ಟ ಇಜ್ಜಿನಂಟ ಒಂಜಿ ಸ್ಪೂನ್ಲ ಪಾಂಟ ಯಾವುಂಡು ಇತ್ತೆ ಹಿಂದೆಗೆ ಒಂಜಿ ಸ್ಪೂನ್ ತಾತು ಉಪ್ಪು ಪಾಡಿ ಅಂಚನೆ 1/4 ಸ್ಪೂನ್ ತಾತು ಚಾಟ್ ಮಸಾಲ ಏನು ಪಾಡೊಂದುಲ್ಲೆ ಇತ್ತೆ ಒಗ್ಗರಣೆ ಸೊಪ್ಪುಲ ಮುಂಚಿಲ ಏನು ಪಾಡ್ತು ಇಂದು ಮಿಕ್ಸ್ ಮಾಡ್ತಂಡ ಏನಿತ್ತ ಮಿಕ್ಸ್ಚರ್ ರೆಡಿ ಹಾಕೊಂಡು ಇತ್ತೇನಿತ್ತೆ ಆರಾಮಟ್ಟು ಹಿಂದೆ ಮಿಕ್ಸ್ ಮಾಡ್ತಂದುಲ್ಲೆ ಪ್ರಿಯ ಬಂದುಲ್ಲೆ ನಿಕ್ಲೆಗೆ ಏನಿತ್ತ ಎಣ್ಣ ಸ್ನ್ಯಾಕ್ಸ್ ಇಷ್ಟ ಅಂಟ ದಯ ಮಾಡ್ತು ಎಣ್ಣ ಚಾನಲ್ಗೆ ನಿಕ್ಲು ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತು ಜರ್ದಂಟ ದಯ ಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ತು ಎಂಕ ಸಪೋರ್ಟ್ ಕೊರಲೆ ಪಂಡದು ನಿಕ್ಲೆಟ ಏನು ಕೇಳೋಣ ಬೈ
ತುಲೆ ಮಿಕ್ಸ್ಚರ್ ರೆಡಿ ಆತಂಡು ನಿಕಲ್ಲ ಇಲ್ಲಲ್ಲ ಟ್ರೈ ಮಾಡ್ತದೆ ಇಂದ ಟೇಸ್ಟ್ ತುಲೆ ಇಂದು ಎಂಕ್ಲೆಕ್ ಇಲ್ಲಲ್ಲ ಎಲ್ಲ ಖರ್ಚು ಆಪುಂಡು ಬಂದುಲೆ ತುಲೆ ಬಂದುಲೆ ಇನ್ನಿತ್ತ ಮಿಕ್ಸ್ಚರ್ ರೆಡಿ ಆತಂಡು ನಿಕ್ಲೆ ತೋಂತುಲ್ಲ ನಿಕ್ಲೆಕ್ ಖಾರ ಕಮ್ಮಿ ಕೊಡುನಂತ ಖಾರ ಕಮ್ಮಿಲ ಪಾಡೋದು ಇಂದೆಡ್ಡೆ ಟೇಸ್ಟ್ ಇಂದೆತ್ತ ಟೇಸ್ಟ್ ಇತ್ತೆ ತೂಕ ಹಾಂ ಸೂಪರ್ ಆತನ ಬಂದ್ರೆ ನಿಕ್ಲ ಇಲ್ಲ ಟ್ರೈ ಮಾಡ್ಕೊಳ್ಳಿ ಅಂಚನೆ ನಿಕ್ಲ ಇಷ್ಟ ಅಂತ ನಿಂಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಮುಟ್ಟೈತನ ಬೆಲ್ ಬಟನ್ ಒತ್ತದು ನಿಂಗೆ ಸಪೋರ್ಟ್ ಕೊಡ್ಲಿಕ್ಕೆ ನಿಂಗೆ ಏನಂತೆ ಧನ್ಯವಾದಗಳು ಬಂದರೆ ನಮಸ್ಕಾರ.